ಕೋರಿದ ಕಜಿಪು ಎಂಚ ಮನ್ಪುನಿ ಪಂದ್ ತೂಕ ಇಂದೇಕ ಬೋಡಾಯಿನ ಸಾಮಾನುಲೆನು ತೂಕ. ಒಂಜಿ ನೀರುಳ್ಳಿ, ಒಂಜಿ ಅರ್ಧ ಚಮಚ ಜೀರಿಗೆ, 2 ಲವಂಗ, ಒಂಜಿ ಏಲಕ್ಕಿ, ಒಂಜಿ 6-7 ಬೆಳ್ಳುಳ್ಳಿ ಎಸಳು, ಒಂಜಿ ಚೂರು ಮೆತ್ತೆ ನೆಸಲ್ ತಪ್ಪು. ಒಂಜಿ ಕಪ್ಪು ತಾರಾಯಿ. ಇಷ್ಟ ಬ್ರೌನ್ ಆಂಡ್ ನಾನು ಬೆಳ್ಳುಳ್ಳಿ ಪಾಡೋಡು ಐದು ಸಲ ಬೆಳ್ಳುಳ್ಳಿ ಪಾಡಯ್ಯ ಬೆಳ್ಳುಳ್ಳಿ ಪಾರ್ದು ಅಂತ ಕೊಟ್ಟು ಫ್ರೈ ಮಾಡ್ಕೊಡು. ನಾನು ಅಂತ ಜೀರಿಗೆ ಪಾಡೋಡು. ಜೀರಿಗೆ ಬಾರ್ದು ಅಂತ ಕೊಟ್ಟು ಒಂಜಿ 2 ಲವಂಗ, ಒಂಜಿ ಏಲಕ್ಕಿ, ಬೊಕ್ಕ ಒಂಚೂರು ಮೆತ್ತೆ, ಒಂಜಿ ಚೂರು ಮೆತ್ತೆ ಪಾಡೋಡು. ಪಾಡಿದು ಬೀರೋಂತ ಪಕ್ಕೋದು. ಕಡಾಯರ ಪಾರ್ದೆ ಸಣ್ಣ ಒಂದುಂಡು ಅರೆ ಪುದೆತದಾಯಿನಿ ಇತ್ತ ನನ್ನ ಪೊತ್ತುದಿನ ಸಾಮಾನು ಪಾಡೋಡು. ಹೊರದರೆ ಪುದಿದ್ದೆ ದಿನ ಅಂತಾರೆ ಐಕೆ ಪೊತ್ತುದಿನ ಸಾಮಾನು ಪಾಡೋಡು. ಪಾಡ್ದು ಕಡೆಯೋಡು. ಪಾರ್ದಿನ ಸಾಮಾನು ಸಣ್ಣ ಹಣ್ಣು ಸಣ್ಣ ಆಯಿನ ಬಕ್ಕ ತಾರಾಯಿ ಪಾಡೋಡು. ತಾರಾಯಿ ಜಾಸ್ತಿ ಸಣ್ಣ ಹಾಪುನ ಬೊರ್ಚಿ. ನೈಕ ನೀರುಳ್ಳಿ ಪಾಡೋಡು. ಒಂಜಿ ನೀರುಳ್ಳಿ ಅವು ನೀರುಳ್ಳಿ ಬಾಡ್ನೆಂಟ ಫ್ರೈ ಮನ್ಪೋಡು. ಗ್ಯಾಸ್ ಮೆಲ್ಲದಿದ್ದು ಫ್ರೈ ಮನ್ಪುಲಿ. ನೀರುಳ್ಳಿ ಬಾರ್ದಾಯಿನಿ ಒಂಜಿ ಟೊಮೆಟೊ ಕಟ್ ಮಂತುದಿನ ಪಾಡೋಡು.
ಮತ್ತು ಬಾಡಲ್ ಮತ್ತು ನೆಸಲ್ ತಪ್ಪು. ಈ ತಾಯಿನಿ ಮುಂಚಿ ಕೊತ್ತಂಬರಿ ಪುಳಿ ಮಂಜಲ್ ಈತ್ ಪಾಡ್ದು ಕಡೆಯಿನ ಅರೆಪುನು ಐಕ್ ಪಾಡೋಡು. ಕಡೆ ದಿನ ಅರೆಪುನು ಪೊತ್ತು ದಿನಂದೇಕ್ ಪಾಡೋಡು. ದೇಕ್ ಮುಂಚಿ ಕೊತ್ತಂಬರಿ ಪುಳಿ ಮಂಜಲ್ ಈತ್ ಪಾರ್ದು ಕಡೆತಿನ ದೇನು ಈ ಅರೆಪುನು ದೇಕ್ ಪಾಡೋಡು. ಅರೆಪು ಪಾಡ್ದು ಮತ್ತೆ ಫ್ರೈ ಮಂತದ್ದು ಐಕ್ ಕಲ್ಲು ದಿಕ್ಕಿನ ನೀರುಂಡತೆ ಅವೇನು ಪಾಡೋಡು. ಕೋರಿ ಬೇಯರ ಏತ್ ನೀರು ಬೋಡು ಆತ್ ಪಾಡೋಡು ಐಕ್. ಏತ್ ಬೋಡು ಕೋರಿ ಬೇಯರೆ ಆತ್ ನೀರು ಪಾಡಿನ ಬಕ್ಕ ಉಪ್ಪು ಪಾಡೋಡು. ಏತ್ ಬೋಡು ರುಚಿಗೆ ಉಪ್ಪು ಆತ್ ಉಪ್ಪುನು ಪಾಡೋಡು. ಒಂದು ಕಲ್ಲು ಉಪ್ಪು ಪೊಡಿ ಉಪ್ಪು ಬೋಡಣ್ಣೆಲ್ಲ ಪಾಡೋದು. ಐದ ಬಕ್ಕ 1 kg ಕೋರಿನು ಪಾಡೋಡು ಐಕ್ ಅರೆಪೋಗು ಬೇಯರೆ ಕೋರಿನು ಐಕ್ ಪಾಡೋಡು. kg ಪಾಡ್ಲ ಯಾವ ಕೋರಿ ಪಾಡ್ನ ಬಕ್ಕ ಬೇಯರೆ ಬಿಡೋಡು. ಕೋರಿ ಬೇಯೊಂದುಂಡು ಕೋರಿ ಬೇಯ್ತಂಡು ನನ್ನ ಪಿರೊಂಜಿ ಅರೆಪು ಪಾಡೋಡು. ಬೇಯ್ತಂಡು ಹಸಗುಡುಂಡು ಕೋರಿ ಬೇಯ್ತಂಡು. ಈ ಅರೆಪುನು ಈ ಕೋರಿಗು ಪಾಡೋಡು. ಈ ಅರೆಪುಗು ದಾದ ಮಾತ ಪಾಡ್ದಿನಿ ಪಂಡ ನೀರುಳ್ಳಿ ಪೊತ್ತುದಿನ ಬೆಳ್ಳುಳ್ಳಿ ಜೀರಿಗೆ ಮೆತ್ತೆ 2 ಲವಂಗ 1 ಏಲಕ್ಕಿ ನೆಸಲ್ ತಪ್ಪು ಈತೇನು ಪಾರ್ದು ಸಣ್ಣ ಮಂತದು ಆಯಿನ ಪೇಸ್ಟ್ಗು ತಾರಾಯಿ ಪಾರ್ದು ಕಡೆ ದಿನ ಅರೆಪು. ಈ ಅರೆಪುನು ದೇಕ್ ಪಾಡೋಡು. ಪಾರ್ದು ಮಿಕ್ಸ್ ಮನ್ಪೋಡು. ನನ್ನ ಕೊದ್ದಿನೇಟ ಬೆಚ್ಚ ಮನ್ಪೋಡು. ಅರೆಪು ರಡ್ನೆತ ಪಾರ್ದು ಅವು ಕೊದ್ದಿಂಡು ನನ್ನ ಕೊದ್ದಿನ ಅರೆಪುಗು ಕೊತ್ತಂಬರಿ ಸೊಪ್ಪು 3 ದೀತಿನ. ಈ ಕೊತ್ತಂಬರಿ ಸೊಪ್ಪುನು ದೇಕ್ ಲಾಸ್ಟ್ಗೆ ಆ್ಯಡ್ ಮಾಡಿ ಕೋರಿದ ಕಜಿಪು ತಿನಿಯರೆ ರೆಡಿ ಆತುಂಡು.
ತಿಲ್ಲೆ ಎಂಚೊಂಡು ಬಂದು ಕಮೆಂಟ್ ಮಂತದು ಪಲ್ಲೆ. ಥ್ಯಾಂಕ್ ಯು. ವನಶಾಂಡೆ ಅದ ಕೈಪು